ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26-3-26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ಸಂಘ ದೋಷರದು ದೂರ ಇತ್ತದು ವಿದ್ಯೆದ ಮಿತ್ತು ಸಂಪೂರ್ಣ ಗಮನ ಕೊರಲೆ. ಅಪಗ ಓವೆ ಬಿರುಗಾಳಿ ಪರ ಸಾತೇಚಿ ಅಂಡ ಮಾಯನು ದೋಷಿಯದು ಮಲ್ಪೊಚ್ಚಿ. ಪ್ರಶ್ನೆ: ವಾ ಒಂಜಿ ಪಾತ್ರನು ಸದಾ ಗಮನೊಡದಿವಣ್ಣಗ ಜೀವನದ ದೋಣಿ ಪಾರಾಪುಂಡು. ಉತ್ತರ: ಬಾಬಾ ತಮ್ಮ ಆಜ್ಞೆ ಇಂಚ ಸದಾ ಬಾಬನ ಆಜ್ಞೆದಲಕ ನಡತೊಂದುಪ್ಪುಲೆ ಅಪಗ ನಿಕಲ್ನ ಜೀವನದ ದೋಣಿ ಪಾರಾಪುಂಡು. ಆಜ್ಞೆದಲಕ ನಡಪುನಕುಲು ಮಾಯದ ಪ್ರಭಾವರದು ಮುಕ್ತಾಪೇರು. ಬುದ್ಧಿದ ಬೀಗದೆಪ್ಪುಂಡು, ಅಪಾರ ಖುಷಿ ಇಪ್ಪುಂಡು. ಒವ್ವೆ ಉಲ್ಟಾ ಕರ್ಮ ಅದುಪ್ಪುಜಿ. ಗೀತೆ: ಇರೇನ್ ಪಡೇನ ಯಾನ್ ಜಗತ್ತಿನೇ ಪಡೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಮಾತಾ ಸೇವಾ ಕೇಂದ್ರದ ಜೋಕುಲು ಗೀತೆನಿ ಕೆಂಡರು ಮಾತೆರೆಗ್ಲ ತಿರಿದನು ಬೇಹದ್ದದ ಬಾಪಡದು ಕೂಡ 5000 ವರ್ಷದ ಸುರುತ್ತ ತರಹ ಎಂಕುಲು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯುವುದಿಲ್ಲ. ಕಲ್ಪ ಕಲ್ಪಲ ಎಂಕುಲು ಪಡೆಯೊಂದು ಬೈದ ರಾಜ್ಯನು ಪಡೆಪ ಬೊಕ್ಕ ಕಲಿವನುವ. ಜೋಕ್ಲೆ ತೆರಿದನು ಎಂಕುಲಿತ್ತೆ ಬೇಹದ್ದದ ಬಾಬನ ಜಗೆಲ್ನು ದೇತೊಂದ ಅತ್ತಂಡ ಆರ್ನ ಜೋಕ್ಲಾದುಲ್ಲ ಇಂದು ಖಂಡಿತವಾದುಂಡು. ಇಲ್ಲಲ್ ಕುಲ್ದಿತ್ತಿನಲ್ಲ ಸಹ ಪುರುಷಾರ್ಥ ಮಲ್ಪಿರು ಬೇಹದ್ದದ ಬಾಬಾದ ಶ್ರೇಷ್ಠ ಪದವಿಯನ್ನು ಪಡೆಯರಗಾದು ಪುರುಷಾರ್ಥ ನಡತೊಂದುಂಡು. ಜೋಕುಲು ತೆರಿಯೊಂದಿರು ಜ್ಞಾನ ಸಾಗರ ಪತಿತ ಪಾವನ ಸರ್ವನ ಸದ್ಗತಿದಾತ ಶಿವ ಬಾಬನ ಎಂಕುಲ ಅಪ್ಪಲಾದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಬೊಕ್ಕ ಸದ್ಗುರುಳಾದುಲ್ಲೇರು. ಅರೆರ್ದು ಎಂಕುಲು ಆಸ್ತಿಯನ್ನು ದೇತೊನುವ ಐದವರ ಐಟು ಶ್ರೇಷ್ಠ ಪದವಿಯನ್ನು ಪಡೆಯರಗಾದ ತೊಂಜಿ ಪುರುಷಾರ್ಥ ಮಲ್ಪೋಡು. ಅಜ್ಞಾನ ಕಾಲೊಡ್ಲ ಶಾಲೆಡು ಓದಿರು ಪಂದಿತ್ತನ ತನ್ನ ವಿದ್ಯಾಭ್ಯಾಸದ ಅನುಸಾರ ನಂಬರ್ ವರ್ ಅಂಕಲೊಡ್ದು ತೇರ್ಗಡೆ ಅಪ್ಪಿರು. ಅಲ್ಪ ಏರ್ಲ ಸಹ ಮಾಯ ಎಂಕ್ಲೆಗ್ ವಿಘ್ನ ಪಾಡುಂಡು ಅತ್ತನ ಬಿರುಗಾಳಿ ಬರ್ಕೊಂಡು ಬಂದು ಪನ್ಪುಜೇರು. ಸರಿಯಾದ ಓದುಜೇರು ಅತ್ತನ ಹಾಲು ಸಂಗೊಡು ಪೋದು ತಿಕ್ಕದು ಬಿಡುವೆರು, ಗೊಬ್ಬುಡು ಒಪ್ಪೇರು. ಆಯ್ನದವರ ಓದುಜೇರು ಅಣ್ಣುತ್ತೀರ್ನಾದ ಬಿಡ್ಪೇರು. ಅಂಡ ಇಂದಕ್ಕೆ ಮಾಯದ ಬಿರುಗಾಳಿ ಬಂದು ಪನ್ಪುಜೇರು. ನಡವಳಿಕೆ ಸರಿ ಉಪ್ಪುಜಿ ಬಂದಿತ್ತನ ಶಿಕ್ಷಕರು ಸಹ ಮೊಕಲ ಚಲನೆ ಸರಿ ಇಜ್ಜಿ ಬಂದು ಸರ್ಟಿಫಿಕೇಟ್ ಕೊಡ್ಪೇರು. ಹಾಲು ಸಂಗಡು ಹಾಲು ಹಾಲಾದು ಪೋಪೇರು. ಹಿಂದೆಟ್ಟು ಮಾಯ ರಾವಣನ ದೋಷಿಯಾದ ಮನ್ಪುನ ಪಾತೆರೆಜ್ಜಿ. ಮಲಮಲ್ಲ ಎಡೆಡ್ಡೆ ವ್ಯಕ್ತಿಲ್ನ ಜೋಕುಲ ಸಹ ಕೆಲವರು ಎಡ್ಡೆ ಮಿತ್ತು ಬರ್ಪೇರು. ನನ ಕೆಲವರು ಸಾರಾಯಿ ಪರಪುನೆಟ್ಟು ಒಪ್ಪೇರು, ಹಾಲು ಮಾರುಗೊಡು ಬಿದರ್ದು ಪೋಪೇರು. ಅಪಗ ಮುಕ್ಕಲು ಕುಪುತ್ರಾದ ಉಪ್ಪಿರು ಬಂದು ಬಾಬಲ ಪನ್ಪಿರು. ಆ ವಿದ್ಯೆಡ ಅಂಡಲ ಮಸ್ತ್ ಸಬ್ಜೆಕ್ಟ್ ಲುಪ್ಪುಂಡು. ಮುಲ್ಪಲ ಒಂಜೆ ಪ್ರಕಾರದ ವಿದ್ಯೆ ಅದುಂಡು. ಅಲ್ಪ ಮನುಷ್ಯರು ಓದವೆರು. ಮುಲ್ಪ ಜೋಕ್ಲೆ ಗೊತ್ತುಂಡು ಎಂಕ್ಲೆಗ್ ಭಗವಂತಿನ ಓದವೆರು. ಎಂಕ್ಲು ಎಡ್ಡೆ ಓದುನೆ ಆಂಡ ವಿಶ್ವದ ಮಾಲಿಕಾವಲಿ. ಮಸ್ತ್ ಜೋಕ್ಲುಲ್ಲೇರು. ಕೆಲವರು ಸಂಘ ದೋಷಡು ಬತ್ತದು ಓದುಜೇರು. ಇಂದಕ್ಕೆ ಮಾಯದ ಬಿರುಗಾಲಿ ಬಂದು ದ್ಯಾಗ ಪನ್ಪುನಿ. ಸಂಘ ದೋಷಡು ಎರಾಂಡಲ ಓದುಜಿ ಪಂದಿತ್ತನ ಇಂದೆಟ್ಟು ಮಾಯೆ ಶಿಕ್ಷಕ ಅತ್ತಂಡ ಬಾಬದಾದ ಮಲ್ಪೇರು. ಓದಿಜಿ ಪಂದಿತ್ತಂಡ ತಮ್ಮ ಇಲ್ಲಗ ಬಿದರ್ದು ಪೋಪೇರು. ಡ್ರಾಮಾನುಸಾರ ಸುರುಕು ಬಟ್ಟಿಡು ಮಾತೆಲ್ಲ ಬರಡಿತ್ತಂಡು ಬತ್ತದ ಆಶ್ರಯನು ಪಡೆಯರು. ಕೆಲವರನ್ನು ಪತಿ ಪಂಡ ಕಂಡನಿ ಹಾಕಿರು, ತೊಂದರೆ ಕೊರಿಯರು. ಐನದವರ ಕೆಲವರಿಗೆ ವೈರಾಗ್ಯ ಬತ್ತದ ಬಿಂಡು ಇಲ್ಲಲು ನಡಪರಾಯ್ಜಿ. ಐನದವರ ಕೆಲವರು ಇಡೆಗೆ ಬತ್ತದ ಬಿಡಿಯರು. ಆಂಡಲ ಸಹ ಕೂಡ ಪಿದರ್ದು ಪೋಯರು. ಪೋದು ನೌಕರಿ ಇಂಚಿನೇನು ಮಲ್ಪೆರು ಸುರು ಮಲ್ತೇರು, ಮದುವೆ ಮಲ್ತೊಂಡೇರು. ಮಾಯದ ಬಿರುಗಾಲಿರ್ದು ಓದಿಜೇರು ಪನ್ಪುನವು ಕೇವಲ ನೆನಪ ನೆಪ ಅದುಂಡು. ಅಂಡ ಇಂದು ಅರ್ಥ ಆದುಪ್ಪುಜಿ. ಸಂಘ ದೋಷಡು ಬತ್ತಿ ಕಾರಣ ಈ ಗತಿಯಾದುಂಡು. ಬೊಕ ಎಂಕ್ಲೆಡ ವಿಕಾರಲು ಬಲವಾದುಂಡು. ಐದವರ ಮಾಯದ ಬಿರುಗಾಲಿ ಬತ್ತಂಡು ಐನದವರ ಬೂರ್ದು ಪೋಂಡು ಅಂದು ಮಾಯದ ಮಿತ್ತು ದ್ಯಾಗು ಪನ್ಪರು. ಇದು ತಮ್ಮ ಮಿತ್ತು ಆಧಾರಿತವಾದುಂಡು. ಅಪ್ಪ ಶಿಕ್ಷಕ ಸದ್ಗುರುನ ವಾ ಶಿಕ್ಷಣ ತಿಕ್ಕೊಂಡು ಐತ ಲೇಖನೆ ನಡಪುಡು. ನಡಪುಜಿ ಪಂದಿತ್ತಂಡ ಓವೆ ಹಾಲು ಸಂಘ ಉಂಡು ಅತ್ತಂಡ ಕಾಮದ ನಶೆ ಇಜ್ಜೆ ದೇಹಾಭಿಮಾನದ ನಶೆ ಉಂಡು. ಮಾತಾ ಸೇವಾ ಕೇಂದ್ರದ ಕುಲು ತಿರಿಯೊಂದಿರು. ಎಂಕುಲು ಬೇಹದ್ದದ ಬಾಬಾರ್ದು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯರೆ ಓದೊಂದುಲ್ಲ. ಒಂಜು ವೇಳೆ ನಿಶ್ಚಯ ಇಜ್ಜಿ ಪಂದಿತ್ತಂಡ ಕುಡಿದು ಕುಲ್ಲೆರಗ್ಲ ಕುಲ್ಲು ನಾಂಡಲ ದಯಗ್ ನಲ್ಲ ಮಸ್ತ್ ಆಶ್ರಯಲು ಆಶ್ರಮಲುಂಡು. ಅಂಡ ಅಲ್ಪಂತು ಎಂಚಿನಲ ಪ್ರಾಪ್ತಿಲ ಇಜ್ಜಿ, ಗುರಿ ಧ್ಯೇಯಲ ಇಜ್ಜಿ. ಅವು ಮಾತಲ ಎಲ್ಲಿ ಎಲ್ಲಿಯ ಮಠ ಪಂತಲು ರೆಂಬೆ ಕೊಂಬೆಲಾದುಂಡು. ವೃಕ್ಷ ವೃದ್ಧಿನ ಪಡೆವಡೆ ಆಪುಂಡು. ಮುಲ್ಪಂತು ಒರಿಯ ಕುರಿ ಸಂಬಂಧ ಉಂಡು. ಮಧುರ ದೈವಿ ವೃಕ್ಷದಕ್ಲು ಏರುಪ್ಪಿರೋ ಅಕುಲು ಬತ್ತುದೇ ಬರ್ಪೆರು. ಮಾತೆದ್ದುಲ ಮಧುರೇರು ಏರಾದುಲ್ಲೇರು. ಏರು ಸತ್ಯೋಗತ ಮಹಾರಾಜ ಮಹಾರಾಣಿ ಆದುಪ್ಪೆರು. ನಿಕುಲಿತ್ತೆ ತೆರಿಯೊಂದರು ಏರು ಸುರುತ ನಂಬರಡು ಬರ್ಪಿರೋ ಅಕುಲು ಅವಶ್ಯವಾದ ಎಡ್ಡೆ ವಿದ್ಯೆನು ಓದುವೆರು. ಅಕುಲೆ ಸೂರ್ಯವಂಶಿ ಮನತೆನೊಡು ಪೋಪೆರು. ಇಂಚಿನಕುಲ ಉಲ್ಲೇರು ಗೃಹಸ್ಥ ವ್ಯವಹಾರ ಸಹ ಅಕಲ ಜೀವನ ಅರ್ಪಣಾಮಯವಾದುಂಡು. ಮಸ್ತ್ ಸೇವೆ ಮಲ್ತೊಂದುಪ್ಪೆರು. ಅಂತರ ಉಂಡತೆ ಭಲೆ ಮುಲ್ಪೆತ್ತಂಡಲ ಸಹ ಓದರೆ ಆಯ್ಚಿ ಪಂದಿತ್ತಂಡ ಬೇತೆ ಸೇವೆ ಎಡುತ್ತ ಉಪ್ಪೆರು. ಕಡೇಟು ಬತ್ತದು ಒಂತೆ ರಾಜ್ಯ ಪದವಿನ ಪಡೆಯುನೇರು. ತೂನಗ ಪಿದೈಗ್ ಗೃಹಸ್ಥ ವ್ಯವಹಾರ ಉಪ್ಪುನಕುಲೆ ಕೆಲವರು ಓದುನ ಬೊಕ್ಕ ಓದವನೆಟ್ಟು ಮಸ್ತ್ ತೀಕ್ಷ್ಣವಾದ ಬಿಡ್ಪೇರು. ಕನ್ಯೆ ಅತ್ತಂಡ ಕುಮಾರಿಗ್ ಗೃಹಸ್ಥಿ ಬಂದು ಪನ್ಪುಜೇರು. ಬೊಕ್ಕ ಏರು ವಾಹನ ಪ್ರಸ್ತಿ ಆದುಲ್ಲೇರೋ ಆಕುಲು ಅಜ್ಪ ವರ್ಷದ ಬೊಕ್ಕ ಮಾತೆಲ್ಲ ಜೋಕ್ಲೆ ಕೊರ್ದು ಯಾನು ಪಂಡ ಕೊರ್ದು ತಾನು ಒವಾಂಡಲ ಸಾಧು ಮೊಕ್ಕಲ ಸಂಗೊಡು ಪೋದು ಉಪ್ಪೇರು. ಇತ್ತೆತ್ತಂತೂ ತಮೋ ಪ್ರಧಾನ ಆದುಲ್ಲೇರು. ಆ ಕಾರಣ ಸೈಪುನ ಮುಟ್ಟಗಲ ಉದ್ಯೋಗ ವ್ಯವಹಾರವನ್ನು ಕೊಡುಪುಚೇರು. ಸುರುಕು ಅಜ್ಪ ವರ್ಷೊಲಿಗೆ ವಾನಪ್ರಸ್ಥ ಸ್ಥಿತಿಟ್ಟು ಪಿದಾರ್ದು ಪೋಂದಿತ್ತೇರು. ಪೋದು ಕಾಸಿಡಿತ್ತೆಂದಿತ್ತೇರು. ಇಂದೇನಂತೂ ಜೋಕ್ಲು ತೆರಿಯೊಂದೇರು. ಏರ್ಲ ಪಿರ ತಿರುಗದು ಪಾರೆ ಸಾಧ್ಯಜ್ಜಿ, ಸದ್ಗತಿನ ಪಡೆಯರು ಸಾಧ್ಯಜ್ಜಿ. ಬಾಬನೆ ಮುಕ್ತಿ ಜೀವನ್ ಮುಕ್ತಿ ದಾತಾದುಲ್ಲೇರು. ಐಟ್ಲ ಮಾತೆಲ್ಲ ಜೀವನ್ ಮುಕ್ತಿನ ಪಡೆಪುಜೇರು. ಕೆಲವರು ಮುಕ್ತಿರು ಪೋಪೆರು. ಇತ್ತೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯವನುಂಡು. ಎರೇತಾಂಡಲ ಪುರುಷಾರ್ಥ ಮಲ್ಪೊಲಿ. ಐಟ್ಲ ಕುಮಾರಿಯರಿಗೆ ಎಡ್ಡೆ ಅವಕಾಶ ಉಂಡು. ಪಾರಲೌಕಿಕ ಬಾಬಾಗ ವಾರಸ್ದಾರಾದ ಬುಡ್ಪೆರು. ಮುಲ್ಪಂತು ಮಾತ ಜೋಕುಲು ಬಾಬಾರ್ದ ಆಸ್ತಿಯನ್ನು ಪಡೆಯರೆ ಹಕ್ಕುದಾರರಾದುಲ್ಲೇರು. ಲೌಕಿಕ ಅಂಡಲ ಕನ್ಯೆಯರಿಗೆ ಆಸ್ತಿ ದಿಕ್ಕುಜಿ. ಜೋಕುಲಿಗೆ ಲಾಲಸೆ ಉಪ್ಪುಂಡು. ಭಲೆ ಇಂಚಿನಕುಲ್ಲ ಉಲ್ಲೇರು ಇಂದು ಆಸ್ತಿ ತಿಕ್ಕೊಂಡು ಐನ್ಲ ದೆತೊನ್ಗ ಐನ್ಲ ದ್ಯಾಗ ಬುಡ್ಪುನಿ ಪಂದು ತೆರಿಯೊನ್ರು. ರಡ್ಡು ಕಡೆಲ ಓದುವೆರು. ಇಂಚ ಬೇತೆ ಬೇತೆ ಪ್ರಕಾರದ ಕ್ಲುಪ್ಪಿರು. ಇತ್ತೆ ಇನ್ನೇನಂತೂ ತೆರಿಯೊಂದೇರು. ಏರು ಎಡ್ಡೆ ಓದುವಿರೋ ಆಕಲು ಶ್ರೇಷ್ಠ ಪದವಿನ ಪಡೆಪಿರು. ಪ್ರಜೆಕ್ಲೇಟ್ಲ ಮಸ್ತ್ ಸಹಕಾರಾದ ಬಿಡ್ಪಿರು. ಮುಲ್ಪಪ್ಪುನಕಲಂತೂ ಉಲಾಯಿಗೆ ಉಪ್ಪೊಡಾಪುಂಡು. ಆಯ್ನಿರ್ದವರ ಆಪುನ ಅಂಡಲ ರಾಜರಾಣಿ ಇಜ್ಜಿ ಬಂದಿತ್ತಂಡ ದಾಸದಾಸಿ ಅದು ಬಿಡ್ಪಿರು. ಕೂಡ ತ್ರೇತದ ಅಂತ್ಯಡು 3 4 5 ಜನ್ಮಲು ರಾಜ್ಯ ಪದವಿ ತಿಕ್ಕುಂದಾನೋ ಆತೆ. ಐದ್ಲ ಆ ಸಾಹುಕಾರನ್ನೇ ಎಡ್ಡೆವು. ಏರು ಸತ್ಯಗೊಡ್ದು ಪತ್ತು ದಾಖಲ್ನ ಸಾಹುಕಾರಿತನ ಸ್ಥಿರವಾದುಪ್ಪುಂಡು. ಗೃಹಸ್ಥ ವ್ಯವಹಾರ ಸಾಹುಕಾರಿ ಪದವಿನ ದಯಗೆ ಪಡೆಯರೆ ಬಲ್ಲಿ. ಎಂಗ್ಳು ರಾಜ್ಯ ಪದವಿನ ಪಡೆಯುಡು ಬಂದು ಪ್ರಯತ್ನ ಮಲ್ಪಿರು. ಅಂಡ ಒಂಜಿ ವೇಳೆ ಜಾರ್ದ ಬೂರಿ ಎಡ್ಡ ಪ್ರಜೆಕುಲ ಅಂಡಲ ಎಡ್ಡೆ ಪದವಿನ ಪಡೆಪುನ ಪುರುಷಾರ್ಥ ಮಲ್ಪೊಡು. ಅವು ಎಡ್ಡೆ ಪದವಿ ಅಂಡತ್ತೆ. ಮುಲ್ಪ ಉಪ್ಪುನಕ್ಲಿರ್ದಲ ಬಿದೇದಕ್ಲು ಮಸ್ತ್ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ. ಮಾತಲ ಪುರುಷಾರ್ಥದ ಮಿತ್ತು ಆಧಾರಿತವಾದುಂಡು. ಪುರುಷಾರ್ಥನ ಏಪಲ ಮುಚ್ಚಿದ್ಯರೆ ಸಾಧ್ಯಜ್ಜಿ. ಪ್ರಜೆಕ್ಲೇಡ ಏರು ಮಸ್ತ್ ಮಲ್ಲ ಸಾಹುಕಾರಾದುಪ್ಪುರ ಅಕುಲ್ಲ ಸಹ ಮುಚ್ಚಿದ್ಯರೆ ಸಾಧ್ಯಜ್ಜಿ. ಪಿದೈದಕ್ಲೆಗ್ ಕಡಿಮೆ ಪದವಿ ತಿಕ್ಕೊಂಡು ಪಂದತ್ತು. ಕಡೇಟು ರಾಜ್ಯ ಪದವಿನ ಪಡೆಪುನವು ಎಡ್ಡೆನೋ ಅತ್ತು ಪ್ರಜೆಕ್ಲೇಡುವ ಸುರೂರ್ದು ಪತ್ತದು ಶ್ರೇಷ್ಠ ಪದವಿನ ಪಡೆಪುನವು ಎಡ್ಡೆನೋ. ಗೃಹಸ್ಥ ವ್ಯವಹಾರ ಉಪ್ಪುನಕ್ಲೆಗ್ ಈ ತೊಂಜಿ ಮಾಯದ ಬಿರುಗಾಲಿಲು ಬರ್ಪುಜಿ. ಮುಲ್ಪ ಉಪ್ಪುನಕ್ಲೆ ಮಸ್ತ್ ಬಿರುಗಾಲಿಲು ಬರ್ಪುಂಡು. ಎಂಕುಲು ಶಿವ ಬಾಬನ ಜಕೆಲ್ಡು ಕುಲ್ದ ಬಂದು ಸಾಹಸನು ದೀಪೆರು. ಅಂಡ ಸಂಘ ದೋಷಡು ಬತ್ತದು ಓದುಜೇರು. ಅಂತಿಮಡು ಮಾತಲ ಅರ್ಥಾದ ಬಿಡ್ಪುಂಡು. ಏರು ವಾ ಪದವಿನ ಪಡೆಪೆರು ಬಂದು ಸಾಕ್ಷಾತ್ಕಾರ ಆಪುಂಡು. ನಂಬರ್ ವಾರು ಓದುವಿರತ್ತೆ. ಕೆಲವರಂತೂ ಅಕುಲೆ ಸೇವಾ ಕೇಂದ್ರ ದೆಪ್ಪೇರು. ಕೆಲವೊಂಜಿ ಕಡೆ ಸೇವಾ ಕೇಂದ್ರನು ನಡಪವನಕ್ಲೆಗೆ ದುಲ ಓದುನಕುಲು ತೀಕ್ಷ್ಣವಾದ ದುಂಬು ಹೋಪೆರು. ಮಾತಲ ಪುರುಷಾರ್ಥದ ಮಿತ್ತ ಆಧಾರಿತವಾದುಂಡು. ಮಾಯದ ಬಿರುಗಾಲಿಲು ಬರ್ಪುನು ಬಂದು ಪನ್ಪುನತ್ತು. ವಾಸ್ತೋಡು ತನ್ನ ಚಲನೆ ಸರಿ ಇಜ್ಜಿ. ಶ್ರೀಮತಲಕ ನಡಪುಜಿರು. ಲೌಕಿಕೊಡ್ಲ ಇಂದು ರೀತಿ ಯಾಪುಂಡು. ಶಿಕ್ಷಕರ ಅತ್ತಂಡ ಅಪ್ಪ ಅಮ್ಮನ ಮತದ ಲೆಕ್ಕ ನಡಪುಜಿರು. ನಿಕ್ಲಂತೂ ಇಂಚಿನ ಬಾಬನ ಜೋಕ್ಲಾತುಲ್ಲರು ಅಕ್ಲೆಗೇರ್ಲ ಅಪ್ಪ ಇಚ್ಚೇರು. ಅಲ್ಪಂತು ಪಿದೈಗ್ ಮಸ್ತ್ ಪೇರ ಪೋಡಾಪುಂಡು. ಕೆಲವು ಜೋಕ್ಲು ಸಂಘದೋಷಡು ತೆಗ್ದು ಬುರಿಯರು. ಆಯ್ನ ಹೇಳ್ದವರ ಅನುತ್ತೀರ್ಣದ ಬಿಡ್ಪೇರು. ಮಾಯದ ಬಿರುಗಾಳಿಲು ಬರ್ಪುನ್ ಬಂದು ದಯಗೆ ಪನ್ಪರು. ಇಂದು ತನ್ನದೇ ಮೂರ್ಖತನೆಯಾದುಂಡು. ಬಾಬನ ಆದೇಶದಲ್ಕ ನಡಪುಜಿರು. ಈ ರೀತಿದ ಚಲನೆದ ಅನುತ್ತೀರ್ಣದ ಬಿಡ್ಪೇರು. ಮಸ್ತ್ ಜನಕ್ಕೂ ಲಾಲಸೆ ಒಪ್ಪುಂಡು. ಕೆಲವೆರಡ ಕೋಪ, ಕೆಲವೆರಡ ಕಳ್ಳತನದ ಅಭ್ಯಾಸ ಒಪ್ಪುಂಡು. ಕಡೇಟು ಮಾತಲ ಅರ್ಥ ಆಪುಂಡು. ಇಂಚಿಂಚಿನಕ್ಲು ಇಂಚಿಂಚಿನ ಚಲನೆದ ಕಾರಣ ಪಿದರ್ದು ಪೋಯಿರು. ಶೂದ್ರ ಕುಲದಕ್ಕಲು ಬುಡಿಯರು ಪಂದು ತೆರಿಯರಾಪುಂಡು. ಅಂಚಿನಕ್ಲೆಗ್ ಕೂಡ ಬ್ರಾಹ್ಮಣರು ಪಂದು ಪನ್ಪುಚಿರು. ಅಕಲು ಪೋದು ಶೂದ್ರಾಪೇರು. ವಿದ್ಯಾಭ್ಯಾಸನ ಬುಡ್ದು ಬಿಡ್ಪೇರು. ಒಂತೆ ಜ್ಞಾನನು ಕೇಂಡಲ ಸಹ ಪ್ರಜೆಕ್ಲೇಡು ಬತು ಬಿಡ್ಪೇರು. ಮಲ್ಲ ಭ್ರಕ್ಷ ಆದುಂಡು. ಒಲ್ಪೊಲ್ಪೊರ್ದೋ ಬರ್ಪೆರು. ಏರು ದೇವಿ ದೇವತ ಧರ್ಮದಕುಲು ಬೇತೆ ಧರ್ಮಡು ಪೋದು ಸೇರ್ದೇರೋ ಅಕುಲು ಕೂಡ ಬರ್ಪೆರು. ಮಸ್ತ್ ಜನಕುಲು ಬರ್ಪೆರು. ಅಪಗ ಮಾತೆರುಗ್ಲ ಆಶ್ಚರ್ಯ ಆಪುಂಡು. ಬೇತೆ ಧರ್ಮದಕುಲ ಸಹ ಮುಕ್ತಿದ ಆಸ್ತಿನಂತೂ ದೇತೋನರತ್ತೆ. ಮುಲ್ಪ ಏರು ಬೋಡಾನಲ ಬರೋಲಿ. ತಮ್ಮ ಮಣಿತನನ್ನು ಶ್ರೇಷ್ಠ ಪದವಿಯನ್ನು ಪಡೆಯುವಂದಿತ್ತೆರಡ ಅಕುಲ ಸಹ ಬತ್ತದು ಲಕ್ಷ್ಯನು ದೆತ್ತೊಂದು ಪೋಪೆರು. ಬಾಬಾ ನಿಕಲೆಗ್ ಸಾಕ್ಷಾತ್ಕಾರ ಮಲ್ಪದೇರು. ಆರ್ಲ ಸಹ ಬತ್ತದು ಕಡೇಟ್ ಲಕ್ಷ್ಯನು ದೆತ್ತೊಂದು ಪೋಪೆರು. ಮುಲ್ಪ ಇತ್ತಿದ್ದ ಲಕ್ಷ್ಯದ ಲೆಕ್ಕ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಪಂದತ್ತು. ಒವ್ವೇ ಧರ್ಮದಕುಲು ಲಕ್ಷ್ಯನು ದೀವಲಿ. ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಶಾಂತಿ ಧಾಮನು ನೆನಪು ಮಲ್ತಾರಡ ತಮ್ಮ ಧರ್ಮಡು ಶ್ರೇಷ್ಠ ಪದವಿಯನ್ನು ಪಡೆಪರು ಪಂದು ಲಕ್ಷ್ಯ ತಿಕ್ಕೊಂಡು. ಆಕಲಿಗೆ ಜೀವನ್ ಮುಕ್ತಿ ಅಂತ ತಿಕ್ಕುಜಿ. ಆಕಲು ಅಲ್ಪ ಬರ್ಪುಲ್ಲ ಇಜ್ಜಿ. ಆಕಲಿಗೆ ಇದು ಇಷ್ಟಾಪನೇ ಇಜ್ಜಿ. ಏರು ಮುಲ್ಪೊಪ್ಪುನಕ್ಲು ಆದುಲ್ಲೇರೋ ಆಕಲಿಗೆ ಹೃದಯಗು ನಾಟುಂಡು. ಕಡೇಟ ಆತ್ಮ ತನ್ನ ಅಪ್ಪನವಾಡು ತೇರಿಯೋನಾಡು. ಮಸ್ತ್ ಸೇವಾ ಕೇಂದ್ರಡು ಇಂಚಿನಕುಲ ಉಲ್ಲೇರು. ಏರಿಗೆ ವಿದ್ಯೆದ ಮಿತ್ತು ಗಮನ ಒಪ್ಪುಜಿ. ಆಕುಲು ಅಂಚಿನಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪುಜಿರು ಪಂದು ತಿರಿಯೋಡಾಪುಂಡು. ಒಂಜಿ ವೇಳೆ ನಿಶ್ಚಯ ಇಜ್ಜಂದಿತ್ತಂಡ ಸಾರಿ ಒಂಜಿ ವೇಳೆ ನಿಶ್ಚಯ ಇತ್ತಿನೇ ಅಂಡ ಎಂಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಪಂದ್ ಪಂಡ ಸಾಧ್ಯ ಇಜ್ಜಿ. ಅದೃಷ್ಟೊಡಿಜ್ಜಿ ಆಯ್ನದವರನ್ನು ಎಂಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಈ ಕೆಲಸ ಉಂಡು ಪಂದ್ ಪನ್ಪಿರು. ಅದೃಷ್ಟೊಡು ಇತ್ತಂಡ ದಿನ ರಾತ್ರಿ ಪುರುಷಾರ್ಥ ಮಲ್ಪೇರು ಸುರು ಮಲ್ಪೇರು. ನಡತೊಂದು ನಡತೊಂದು ಸಂಗೋದು ಹಾಲಾದ್ ಪೋಪೆರು. ಐಕ್ ಗ್ರಹಚಾರ ಪಂದಲ ಪನೊಲಿ. ಬೃಹಸ್ಪತಿ ದೆಸೆಗೆ ಬದಲಾದ ಮಂಗಲ ದೆಸೆಯದು ಬುಡ್ಪುಂಡು. ಅಂಚಿನಕುಲು ದುಂಬು ತಿರ್ತು ಜಪ್ಪೆರ್ಲ ಜಪ್ಪುವೆರು. ಕೆಲವರಿಗಂತೂ ಬಾಬಾ ಪನ್ಪೇರು ಮಕ್ಕಳಿಗೆ ರಾವು ದೇಶ ಕುಲ್ದುಂಡು ಭಗವಂತನು ಒತ್ತು ನಜಿರು ಪಂದು ಪನ್ಪೇರು. ಕೆಲವರಿ ಬ್ರಹ್ಮನೇ ಪನ್ಪೇರು ಪಂದು ತೆರಿಯೋನೇರು. ಏರು ಆದೇಶ ಕೊರ್ಪೇರು ಪನ್ಪುನವು ಜೋಕ್ಲಿಗೆ ಅರ್ಥ ಉಪ್ಪುಜಿ. ದೇಹಾಭಿಮಾನ ಉಪ್ಪುನ ಕಾರಣ ಈ ಸಾಕಾರಿ ಬಾಬನೇ ತೆರಿಪೇರು ಪಂದು ತೆರಿಯೋನೇರು. ದೇಹಿ ಅಭಿಮಾನಿ ಅದಿತ್ತೆರಡ ಶಿವ ಬಾಬಾ ಇಂಚಿನ ಮಾತೆಲ್ ಮಲ್ಪೆರೋ ಐನು ಎಂಕುಲು ಮಲ್ಪೊಡು ಪಂದು ತೆರಿವೇರು. ಶಿವ ಜವಾಬ್ದಾರಿ ಬಾಬನ ಮಿತ್ತುಂಡು. ಶಿವ ಬಾಬನ ಮತಲಕ್ಕೆ ನಡಪೊರತೆ. ದೇಹಾಭಿಮಾನೋಡು ಬರ್ಪುನಿರ್ದವರ ಶಿವ ಬಾಬನು ಮರೆತದು ಪೋಪಿರು. ಐದವರ ಕೂಡ ಶಿವ ಬಾಬಾ ಜವಾಬ್ದಾರ ಸಾಧ್ಯ ಇಜ್ಜಿ. ಆರ್ನ ಆದೇಶನಂತೂ ತರತ ಮಿತ್ತು ದಿವೊಂದು ಧಾರಣೆ ಮಲ್ಪೊಡು. ಅಂಡ ಏರು ತೆರಿಪೇರು ಬಂದು ತೆರಿಯೋಣ್ಣನೆ ಇಜ್ಜಿ. ಐಟ್ಲ ಬೊಕ್ಕ ಏರ್ಲ ನಿಕ್ಲೆಗ್ ಆಜ್ಞೆ ಮಲ್ಪುಜೆರು. ಕೇವಲ ಬಾಬಾ ತೆರಿಪೇರು ಯಾನೆ ನಿಕ್ಲೆಗ್ ಶ್ರೀಮತ ಕೊರ್ಪೆ. ಸುರುಕಾದು ಏನನು ನೆನಪು ಮಲ್ಪುಲೆ ಬೊಕ್ಕ ಯಾನು ಆ ಜ್ಞಾನವನ್ನು ತೆರಿಪೇನೋ ಐನ ಧಾರಣೆ ಮಲ್ತೊನ್ಲೆ ಬೊಕ್ಕ ಮಲ್ಪಲೆ. ಕೇವಲ ಇಂದುಯೇ ಕಾರ್ಯ ಮಲ್ತೊಂದುಪ್ಪುಲೆ ಎಡ್ಡೆವು. ಬಾಬಾ ತಮ್ಮ ಆಜ್ಞೆದಲಕ ರಾಜರ್ನ ಎದುರು ಉಪ್ಪುನಕುಲು ಆಜ್ಞೆ ಮಹಾಪ್ರಭು ಪಂದು ಪನ್ಪೇರು. ಆ ರಾಜರು ಆಜ್ಞೆ ಮಲ್ತೊಂದುಲ್ಲೇರು. ಮುಲ್ಪಂತು ಇಂದು ಶಿವ ಬಾಬನ ಆಜ್ಞೆ ಅದುಂಡು. ಪದೇ ಪದೇ ಪನುಡು ಬಾಬಾ ತಮ್ಮ ಆಜ್ಞೆ. ಅಪಗ ನಿಕ್ಲೆ ಕುಶಿಲ ಉಪ್ಪುಂಡು. ಶಿವ ಬಾಬಾ ಆಜ್ಞೆ ಕೊರ್ಪೇರು ಬಂದು ತೆರಿಯೋರು. ಶಿವ ಬಾಬನ ನೆನಪುಡುಪ್ಪುನಗ ಬುದ್ಧಿದ ಬೇಗ ದೆಪ್ಪುಂಡು. ಐನದವರ ಬಾಬಾ ತೆರಿಪೇರು ಚೋಕ್ಲೆ ಇಂದು ಅಭ್ಯಾಸ ಆದ ಬುಂಡ ದೋಣಿ ಪಾರಾಪುಂಡು. ಅಂಡ ಇಂದುವೆ ಪರಿಶ್ರಮ ಆದುಂಡು. ಪದೇ ಪದೇ ಮರೆತು ಪೋಪೇರು. ಮಾಯೆ ಮರಪೌಂಡು ಬಂದು ದ್ಯಾಗ ಪನುಡು. ಎಂಕುಲೆ ಮರೆತು ಪೋಪ. ಐನದವರ ಉಲ್ಟಾ ಕೆಲಸಲು ಅವಂದುಪ್ಪುಂಡು. ಮಸ್ತ್ ಕನ್ಯರುಳ್ಳೇರು. ಜ್ಞಾನನು ಮಸ್ತ್ ಎಡ್ಡೆ ತೆರಿಪೇರು. ಅಂಡ ಯೋಗ ಇಜ್ಜಿ ಓವಾಂಡಲ ವಿಕರ್ಮ ವಿನಾಶ ಆಪುಂಡು. ಪಂಡ ಯೋಗ ಹೆಜ್ಜೆಂದ ಎತ್ತಂಡ ಒಯ್ದು ವಿಕರ್ಮ ವಿನಾಶ ಆಪುಂಡು. ಇಂಚ ಮಸ್ತ್ ಜನ ಎಡ್ಡೆಡ್ಡೆ ಜೋಕ್ಲುಲ್ಲೇರಂಡ ಯೋಗ ಹೆಜ್ಜಿ. ಮಕ್ಕಳು ಯೋಗಡು ಉಪ್ಪುಜೇರು ಕೂಡ ಪಾಪ ಆದು ಬಿಡ್ಪುಂಡು. ಐನು ಅನುಭವಿಸೋಡಾಪುಂಡು ಬಂದು ಚಲನೆರ್ದೆ ತೆರಿಯೋಡಾಪುಂಡು. ಇಂದೆಟ್ಟು ಬಿರುಗಾಳಿದ ಪಾತೆರೆಜ್ಜಿ ತೆರಿಯೊನ್ಲೆ ಇಂದು ಎನ್ನ ತಪ್ಪಾದುಂಡು. ಯಾನು ಶ್ರೀಮತ ಲೆಕ್ಕ ನಡಪುಜಿ. ಮುಲ್ಪ ನಿಕ್ಲು ರಾಜಯೋಗನು ಕಲ್ಪರೆಗಾದು ಬೈದರು. ಪ್ರಜಯೋಗನು ಕಲ್ಪವಡಾಪುಜಿ. ಬಾಬನ ಅನುಸರಣೆ ಮಲ್ಪುಲೆ ಅಪಗ ಸಿಂಹಾಸನಾಧಿಕಾರಿ ಅಪರು. ಅಕಲಂತೂ ನಿಶ್ಚಿತವಾದುಂಡು. ಪಂಡ ಅಕಲನಂತೂ ನಿಶ್ಚಿತವಾದುಂಡು. ಮಕ್ಕಳು ಲಕ್ಷ್ಮೀನಾರಾಯಣರಾಪೇರು. ಐದವರ ಆ ಮಾತಾ ಪಿತರನ್ನು ಫಾಲೋ ಮಲ್ಪುಲೆ. ಬೇತೆ ಧರ್ಮದಕಲು ಮಾತಾ ಪಿತರನ್ನು ಫಾಲೋ ಮಲ್ಪುಜೇರು. ಅಕಲು ಅಪ್ಪಣೆ ಒತ್ತೊನುಜೇರು. ಮುಲ್ಪಂತು ರಡ್ಡು ಜನ ಉಲ್ಲೇರು. ಬಾಬಾ ರಚಯಿತ ಆದುಲ್ಲೇರು. ಅಪ್ಪೆ ಮಾತಲ್ಲ ಗುಪ್ತ ರಹಸ್ಯವಾದುಂಡು. ಬಾಬಾ ಅಪ್ಪ ಬೊಕ್ಕ ಅಪ್ಪೆ ಓದ ಒಂದು ಉಪ್ಪೇರು. ಇಂಚ ಮಲ್ಪುಲೆ ಇಂಚ ಮಲ್ಪೊರ್ಚಿ ಪಂದು ತೆರಿಪೋಯರು. ಶಿಕ್ಷಕರು ಒವ್ವೆ ಶಿಕ್ಷೆ ಕೊರ್ಪುನಂಡಲ ಶಾಲೆದ ಮಧ್ಯಡೆ ಕೊರ್ಪೆರತ್ತೆ. ಅಂಡ ಎನ್ನ ಗೌರವನು ಕಲಿಯವರು ಪಂದು ಜೋಕುಲು ಪನ್ಪೆರೆ. ಬಾಬಾ ಐನು ಆಜಿ ಜನ ಜೋಕುಲ್ನ ಎದುರುಡೆ ಹೆಚ್ಚ ಕೊರ್ಪೆರು. ಅಂಡ ಐನು ಆಜಿ ಜನ ದುಂಬು ದ್ಯಾಗು ಹಾಕುವೆರು ಪಂದು ಬಾಲೆ ಪನ್ಪುಜೇರು. ಮುಲ್ಪಂತು ಜೋಕುಲೆಗ್ ಶಿಕ್ಷಣ ಕೊರಡಾಪುಂಡು. ಆಂಡಲ ನಡಪುಜಿ ಪಂದಿತ್ತಂಡ ಪೋದು ಗ್ರಾಸ್ತ ವ್ಯವಹಾರ ಪುರುಷಾರ್ಥ ಮಲ್ಪುಲೆ. ಒಂಜಿ ವೇಳೆ ಮುಲ್ಪ ಕುಳ್ದು ಸೇವಾ ಭಂಗ ಮಲ್ತಡ ಮಲ್ತಿನೆ ಅಂಡ ಉಪ್ಪುನ ಅಲ್ಪ ಸ್ವಲ್ಪ ಪುಣ್ಯಲ ಸಹ ಸಮಾಪ್ತಿಯಾಪುಂಡು. ಆಯ್ನೆದವರ ಓದಂದಿತ್ತಂಡ ಬುಡ್ದು ಬುಡ್ಲೆ. ಎಂಕ್ಲು ಇಂದೇನು ನಡಪಾಯರ ಆಪುಜಿ ಪಂದ್ ಪನ್ಲೆ. ಐಕ್ ಬದಲಾದ್ ನಿಂದ ನಿಂದಾಯಗ್ ಮಲ್ಪೊಡು. ಮಸ್ತ್ ಜೋಕ್ಲುಲ್ಲೆರ್, ಕೆಲವರು ಓದವೆರು, ಕೆಲವರು ಬುಡ್ದು ಬುಡ್ಪೆರು. ಪ್ರತಿಯೊರ್ಲ ತನ್ನ ವಿದ್ಯೆಡ್ ಮಸ್ತಾದುಪ್ಪೊಡು. ಬಾಬಾ ತೆರಿಪವೆರು ಒರಿ ನನೊರಿಯರ್ದ್ ಸೇವೆಯನ್ನು ದೆತೊನೊಡೊಚ್ಚಿ. ನನೊರಿಯರ್ದ್ ಸೇವೆಯನ್ನು ದೆತೊನಲ ಸಹ ದೇಹ ಅಹಂಕಾರವಾದುಂಡು. ಬಾಬಾ ತೆರಿಪಾವಡಾಪುನತ್ತೆ. ಇಜ್ಜಂದೆತ್ತಂಡ ಕಡೇಟ್ ಧರ್ಮರಾಜ್ಯ ಸಭೆ ಕುಲ್ಲು ಸಭೆಟ್ ಕುಲ್ಲುನಗ ಎಂಕ್ಲೆಗ್ ಕಾಯ್ದೆದ ಕಾನೂನಿನ ಬಗ್ಗೆ ಗೊತ್ತೇ ಇಜ್ಜಂಡ್ ಪಂದ್ ಪಂಡ್ದ್ ಬುಡ್ಪೆರ್. ಆಯ್ನೆರ್ದವರ ಬಾಬಾ ತೆರಿಪೆರ್ ಸಾಕ್ಷಾತ್ಕಾರ ಮಲ್ಪದ್ ಶಿಕ್ಷೆ ಕೊರ್ಪೆ. ಸಾಕ್ಷಿ ಇಜ್ಜಂದೆ ಶಿಕ್ಷೆಗ್ ತಿಕ್ಕುಜಿ. ಕಲ್ಪದ ಪಿರವುದ ಲೆಕ್ಕನೆ ಎಡ್ಡೆ ತೆರಿಪುನ ತೆರಿಯುನಕುಲು ಮಸ್ತ್ ಜನ ಉಲ್ಲೆರ್. ಪ್ರತಿ ಒರಿಯನ ಅದೃಷ್ಟನು ತೂವೊಡಾಪುಂಡು. ಕೆಲವರು ಸರ್ವಿಸ್ ಮಲ್ತುದು ಜೀವನನು ವಜ್ಜ ಸಮಾನಾದ್ ಮಲ್ತೊನೆರ್. ನನ ಕೆಲವೆರ್ ಅದೃಷ್ಟಗ್ ಗೆರೆ ಒಯ್ತೊನೆರ್. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಲೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಅಪ್ಪ ಶಿಕ್ಷಕ ಸದ್ಗುರುನ ಮೂಲಕ ವಾ ಶಿಕ್ಷಣ ತಿಕ್ಕೊಂಡೋ ಐತ ಲೆಕ್ಕನೆ ನಡಪೊಡಾಪುಂಡು. ಮಾಯಿನ ದೋಷಿಯಾದ್ ಮಲ್ಪಂದೆ ತನ್ನ ನಿರ್ಬಲತೆಯನ್ನು ಪರಿಶೀಲನೆ ಮಲ್ತುದು ಐನ್ ದೆಪ್ಪೊಡಾಪುಂಡು. ರಡ್ಡ್ ಅಹಂಕಾರದ ತ್ಯಾಗ ಮಲ್ಪುಲೆ ತನ್ನ ವಿದ್ಯಾಭ್ಯಾಸಡ್ ಮಸ್ತಾದ್ ಉಪ್ಪೊಡಾಪುಂಡು. ಏಪಲ ಬೇತೆಕ್ಲೆರ್ದ್ ಸೇವೆ ದೆತೊನ್ರೆ ಬಲ್ಲಿ. ಸಂಘ ದೋಷರ್ದ್ ಮಸ್ತ್ ಮಸ್ತ್ ಸಂಭಾಲನೆ ಮಲ್ಪೊಡಾಪುಂಡು. ವರದಾನ ಸಂಕಲ್ಪದ ಸೂಚನೆರ್ದ್ ಸರ್ವ ವ್ಯವಹಾರನ್ ನಡಪಾವುನಂಚಿನ ಸದಾ ಪ್ರಕಾಶತೆದ ಕಿರೀಟಧಾರಿ ಭವ. ವಾ ಜೋಕುಲು ಸದಾ ಹಗುರ ಆದುಪ್ಪೆರೋ ಅಕಲ್ನ ಸಂಕಲ್ಪ ಅತ್ತ್ಂಡ ಸಮಯ ಏಪೊಗುಲ ವ್ಯರ್ಥ ಆದುಪ್ಪುಜಿ. ಒವು ಆಪುಂಡೋ ಅಂಚಿನ ಸಂಕಲ್ಪನೆ ಉತ್ಪನ್ನ ಆಪುಂಡು. ಎಂಚ ಪಾತೆರ್ನೆದವರ ಪಾತೆರೊನು ಸಿದ್ಧ ಮಲ್ಪೆರೋ ಅಂಚನೆ ಸಂಕಲ್ಪೊಡ್ದು ಸರ್ವ ವ್ಯವಹಾರೊಲು ನಡಪುಂಡು. ಏಪ ಇಂಚಿನ ವಿಧಿನ್ ಉಪಯೋಗ ಮಲ್ಪರ್ ಅಪಗ ಈ ಸಾಕಾರ ವತನ ಸೂಕ್ಷ್ಮ ಆದ್ ಬುಡಡ್. ಇಂದೆಕಾದ್ ಶಾಂತಿದ ಶಕ್ತಿನ್ ಸಂಗ್ರಹಣೆ ಮಲ್ಪುಲೆ ಅಂಚನೆ ಪ್ರಕಾಶತೆತ ಕಿರೀಟ ಇತ್ತಿನಕುಲಾದುಪ್ಪುಲೆ. ಸ್ಲೋಗನ್ ಈ ದುಃಖ ಧಾಮೊಡ್ದು ದೂರ ಆದ್ ಬುಡ್ಪರ್ ಪಂದಿತ್ತ್ಂಡ ಏಪೊಗುಲ ದುಃಖದ ಪ್ರಕಂಪನೊಲು ಬರ್ರೆ ಸಾಧ್ಯ ಇಜ್ಜಿ. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಎಂಚ ಕಾರ್ಡ್ ಬ್ಯಾಟರಿ ಏಪ ಒಂತೆ ಸಡಿಲವಾದ್ ಬುಡ್ಪುಂಡು ಕಾರ್ ತನ್ನಾತಿಗೆ ನಡಪುಜಿ ನನೊರಿ ಒಂತೆ ತಲ್ಲೊಡಾಪುಂಡು. ಅಂಚನೆ ಒವ್ವೇ ಆತ್ಮೊಡು ನಿಕ್ಲೆಗ್ ವಿಶ್ವಾಸ ಉಂಡು ಬೊಕ್ಕ ಇಂದೆರ್ದ್ ಎಂಕ್ಲೆಗ್ ಸಹಯೋಗ ತಿಕ್ಕುಂಡು ಪಂದ್ ತೆರಿವರು. ಅಕ್ಲೆರ್ದ್ ಒಂತೆ ಸಹಯೋಗ ದೆತೊಂದು ಮುಂದುವರಿಯೊಡು. ಬಲಹೀನತೆದ ಪಾತೆರೊನು ಹೆಚ್ಚ ಯೋಚನೆ ಮಲ್ಪೆರೆ ಬಲ್ಲಿ. ಅಪಗ ಖುಷಿಟ್ ಮುಂದುವರಿಯೊಂದು ಪೋಪರ್. ಅಚ್ಚ ಓಂ ಶಾಂತಿ.